Hello everyone, welcome to my channel. ಯಾನೇನಿ ಚಿಕನ್ ದೆತ್ತೊಂದೆ ಹಾಫ್ kg ಬೋನ್ಲೆಸ್ ಚಿಕನ್ ಪಟಿಯಾಲ ಮನ್ಪೊಡೊಂದುಲ್ಲೆ ನೆಕ್ ಫಸ್ಟ್ ಮ್ಯಾರಿನೇಟ್ ಮನ್ಪೊಡು ಅರ್ಧ ಗಂಟೆ ಫಸ್ಟ್ ಕೊಜಪ್ಪು ಕರ್ಡ್ ಬೊಕ್ಕ ಮುಂಚಿದ ಪುಡಿ ಬೊಕ್ಕ ಬ್ಲ್ಯಾಕ್ ಪೆಪ್ಪರ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 1 ಸ್ಪೂನ್ ಚೂರು ಟರ್ಮರಿಕ್ ಬೊಕ್ಕ ಸಾಲ್ಟ್ నేను అర్ధ గంట మ్యారినేట్ మన్పొడు ಇದು ಅರ್ಧ ಗಂಟೆ ಮ್ಯಾರಿನೇಟ್ ಆವಡು ನಾನು ಗ್ರೇವಿಗೆ ದಾದ ಬೋರ್ಡ್ ಒಂದು ಪನ್ಪೆ ಇತ್ತೆ ಸ್ಟವ್ ಆನ್ ಮಂತದ ತವಾ ದಿವಲ್ಲ ಇತ್ತೆ ಗ್ರೇವಿಗೆ ರೆಡಿ ಮನ್ಪುಗ ಚೂರು ಕೊಕೊನಟ್ ಆಯಿಲ್ ಪಡೊಂದುಲ್ಲ ಆಯಿಲ್ಗೆ ಚೂರು ಜೀರಿಗೆ ಬೊಕ್ಕ 2 ಲವಂಗ ಚಕ್ಕೆ 2 ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಚಾಪ್ ಮಂತದೆ ಕ್ಲೀನ್ ಅದು ಇದು ಗ್ರೈಂಡ್ ಮಾಡ್ತಾರೆ ಬೊಕ್ಕ ಈರುಳ್ಳಿ ಒಂಜಿ ಈರುಳ್ಳಿ ತಂದೆ ಮಲ್ಲ ಕಟ್ ಮಾಡ್ತದೆ ಬೊಕ್ಕ ದೊಣ್ಣೆ ಮೆಣಸು ಒಂಜಿ ಮಲ್ಲದೆ ತಂದೆ ಇದು ಬೇಯಡು ಫ್ರೈ ಆವಡು ಸೋಪದ ಚೂರು ಪೆಪ್ಪರ್ 1/2 ಸ್ಪೂನ್ ಯಾರು ಯಾಕಡೆ ಮ್ಯಾರಿನೇಟ್ ಮನ್ಪನಾಗಲ ಪಾಡ್ದೆ ಬೊಕ್ಕ ಧನಿಯಾ ಪೌಡರ್ ಕೊತ್ತಂಬರಿ ಪೌಡರ್ ಚೂರು ಜೀರಿಗೆ ಪೌಡರ್ ಬೊಕ್ಕ ಚೂರು ಖಾರ ಪುಡಿ ಮೆಣಸಿನ ಪುಡಿ ಗ್ರೈಂಡ್ ಒಂದು ಶೋ ಪುಡಿ ಮಿಕ್ಸ್ ಆವಡ నేను గ్రైండ్ మన్పుగా స్టవ్ లేదుక ಜಾರಿಗೆ ಚೂರು ಟರ್ಮರಿಕ್ ಪಡೊಂದುಲ್ಲ ಬೊಕ್ಕ ಫ್ರೈ ಮಂತಿನ ನೀರುಳ್ಳಿ ಕ್ಯಾಪ್ಸಿಕಮ್ ಜಿಂಜರ್ ಗಾರ್ಲಿಕ್ ಚಕ್ಕೆ ಲವಂಗ ಪಡೊಂದುಲ್ಲ ಗ್ರೇವಿ ರೆಡಿ ಆಂಡ್ ಐತೆ ಗ್ರೇವಿ ರೆಡಿ ಆತಂಡು ಐತೆ ಕಡಾಯಿ ದಿಕ್ಕ ತುಲೆ ಫ್ರೈ ಮಂತಿನ ಗ್ರೇವಿ ರೆಡಿ ಆತಂಡು ಐತೆ ಸ್ಟವ್ ಆನ್ ಅಂತಂದ್ರೆ ಕಡಾಯಿ ದಿಕ್ಕ ನೆಕ್ಕೊಂಚೂರು ಆಯಿಲ್ ಪಡ್ಗ ಆಯಿಲ್ ಬೆಚ್ಚಾವಡು ಆಯಿಲ್ ಬೆಚ್ಚಾಂಡು ನೆಕ್ 2 ಚಕ್ಕೆ ಬೊಕ್ಕ 2 ಲವಂಗ ಚೂರು ಸೋಂಪು
ಫ್ರೈ ಆವಡು ಐಕ್ ಎಲೆಲ್ಲ ಕಟ್ ಮಂತಿನ ಒಂಜಿ ಈರುಳ್ಳಿ ದೆತ್ತೊಂದೆ ಚೂರು ಫ್ರೈ ಆವಡು ಮತ್ತೆ ಟೊಮೆಟೊ ಪಾಡೊಂದುಲ್ಲೆ ಒಂಜಿ ಮಲ್ಲ ಟೊಮೆಟೊ ದೆತ್ತೊಂದೆ ಫ್ರೈ ಆವಡು ನೆಕ್ಸ್ಟ್ ಒಂಜಿ ಸ್ಪೂನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆ ಚೂರು ಟರ್ಮರಿಕ್ ಬೊಕ್ಕ ಚೂರು ಸಾಲ್ಟ್ ಚೂರು ಒಂಚೂರು ಖಾರದ ಪುಡಿ ನಾನು ಗ್ರೇವಿಗೆಲ್ಲ ಪಾಡ್ದೆ ಬೊಕ್ಕ ಮ್ಯಾರಿನೇಟ್ ಮಲ್ಪನಾಗೆಲ್ಲ ಪಾಡ್ದೆ ಚೂರು ಚೂರು ಪಾಡ್ ನಾನು ಚೂರು ಕೊತ್ತಂಬರಿ ಪೌಡರ್ ಚೂರು ಜೀರಿಗೆ ಸೋಪು ಮಿಕ್ಸ್ ಮಾಡ್ತದ इकड़े मैरिनेट मंतदे अर्ध गंटे अंड अयन पाड़ग ಬೇಯಡೆ ಚೂರು ಕರ್ಡ್ ಪಡ್ದ ಒಂದು ಕ್ಲೀನ್ ಆದ ಒಂಜಿ 10 ಮಿನಿಟ್ಸ್ ಬೇಯಡೆ ಇತ್ತೆ ಚಿಕನ್ ಬೇಯ್ದಡೆ 10 ಮಿನಿಟ್ಸ್ ಅಂಡ್ ಇತ್ತೆ ಅನೆ ಕಡೆಯನ್ನ ಗ್ರೇವಿ ಪಡೋದಲ್ಲ ಒಂದು ಚೂರು ಗಟ್ಟಿ ಅವಡು ಕೊದಿ ಹೊಡಿಸ್ತಾರೆ ಇಟ್ಟೆ ನೆಕ್ ಒಂಜಿ ಸ್ಪೂನು ಗರಂ ಮಸಾಲ ಪಡೊಂದುಲ್ಲ ಐತೆ ಆತಂಡು ಪಟಿಯಾಲ ಐಕೊಂಚೂರು ಕಸ್ತೂರಿ ಮೇಥಿ ಪಡ್ಗ ಅವು ಇಂಚ ಇಂಚ ಮಂತದ್ದು ಪಡೋಳು ఒక కొత్తంబరి సొప్పు పడ్ಗ పటియాల రెడీ అవుతుంది ನೆಕ್ಕೊಂಜಿ ಬೇಸ್ ರೆಡಿ ಮನ್ಪುಗ ಪಟಿಯಾಲ ಪಂಡ್ರೆ ನೆಕ್ ದಾಲ ಪಾಡ್ದಿಜಿ ಉಪ್ಪು ಮಾತ್ರ ಯಾರು ಇತ್ತೆ ಸ್ಟವ್ ಆನ್ ಮಾಡ್ತದೆ ತವದಿತ್ತೆ ಚೂರು ಬೆಚ್ಚಾವಡು ಇತ್ತೆ ತವ ಬೆಚ್ಚಾತಂಡು
ಬೇಸ್ ರೆಡಿ ಆವೊಂದುಂಡು. ಚೂರು ಮುಚ್ಚಳ ಮುಚ್ಚಿದ ಇತ್ತೆ ಬೇಸ್ ರೆಡಿ ಆಯ್ತು. ನಾನು ಸರ್ವಿಂಗ್ ಬೌಲ್ಗೆ ಪಡುವೆ. ಐತೆ ಸರ್ವ್ ಮನ್ಪುಗ ನೇನು ಚಪಾತಿ, ನೀರು ದೋಸೆ, ನಾನ್ ತಿನ್ನೋಲಿ ಸೂಪರ್ ಆದ ಉಪ್ಪುಂಡು. ಸೂಪರ್ ಆದ ಬೈದನ್ನು ನಿಖಿಲ್ ಅವರ ಟ್ರೈ ಮನ್ಪುಲೆ, ಫ್ರೆಂಡ್ಸ್ ನಕ್ಲೆ ಶೇರ್ ಮನ್ಪುಲೆ. ಖಂಡಿತ ನಿಕ್ಲೆ ಲೈಕ್ ಹಾಕೊಂಡು ಲೈಕ್ ಅಂಡ್ ಅಂಚನೆ ಬಿಡೊಚ್ಚಿ ಸಬ್ಸ್ಕ್ರೈಬ್ ಆಲೆ. ಥ್ಯಾಂಕ್ಸ್, ಬಾಯ್.